ಕೈ ಪಾಡುವೆ ತಿಕ್ಕಿನ ರಪ್ಪ ಬೇರೆ. ಮನೀಶ್ ಎಂಚಾನ್. ಬಿಲ್ಕುಲ್ ದಕ್ಷಿಣ ಕನ್ನಡ ಏರ್ಲ ಅನ್ಪೈ. Deton, deton. Engkai nate, tas barpila kamal beli. Hi guys, welcome to Manish vlogs. ನಮ್ಮ ಇನ್ನು ಏನಪ್ಪು ಕಾಲೇಜ್ ಬೈದ ಒಂಜಿ ಕುಕ್ಕಿಂಗ್ the show ಉಂಡು. We'll go in one car, in one car, no? Hello, send you. ಈನಾಗ ದಾದನ ಆತಂಡು ಉಲೈ ಬತ್ತು ಕಾರ್ ನಿಂತ ಕುಲ್ವೆ ಚಪ್ಪಲ್ ಪಾಡ್ದು ಚಪ್ಪಲ್ ದಾದನ ಮೆತ್ತನೆ ಉಂಡು ಕೈ ಪಾಡುವೆ ತಿಕ್ಕಿನ ರಪ್ಪ ಬೇರೆ. ರಾತ್ರಿ ಕದ್ರಿ ದೇವಸ್ಥಾನ ಬಿರಾದಿ ಎರಡು ಜನ ಸುತ್ತಾದಿ ಮೀದು ಬಂದೆ ಬೇಗ ಬನ್ನಿ. ತೋಜೆ ಏರವು ಏರವು. ಜಾತ್ರೆಗೆ ದೂರದ ಬರೋದಿಲ್ಲ. ಆ ಪೋಸ್ಟರ್ ಡೆನ್ಸ್. ಒಂಜೆಟ್ ಉಂಡು ಪೂರ ಹಾಕಿ. ಎಸ್, ನಮ್ಮ ಫಸ್ಟ್ ಟೈಮ್ ಯಾನ್ ಕೂಡ ನೀ ಪೋದ್ ಬತ್ತೆ ಇಂಚ ಕೂಡ ಫ್ಲೈಟ್ ಬಿದ್ದಾರ್ದೆ ನಮ್ಮ ಬಿ ಸಿ ರೋಡ್. ಪಿ ಸಿ ರೋಡ್, ರೋಡ್ ಸಮೇಜಿ ಕರ್ನಾಟಕದಲ್ಲಿ. ಗಂಭೀರೆ ತೂಲೆ ಸರ್ ರಣಬೀರ್ ಕಪೂರ. ರಣಬೀರ್. Vikas Khanna is the chef. Nisha Madhulika. That's All of these are like. Goila. Goila. This is that Ranveer guy, very popular chef. Hi, hi. I'm Vikas Khanna. Chef Vikas Khanna. Vikash Khanna. ಮತ್ತೊಂದು ಬೋರ್ಡ್ ಕುಲ್ ಪಾಡ್ದಿನಿ ಅಲ್ಲ ಶೆಫ್ ನ ಕುಲ್ಬುಗರು ಎಂಚ ನಿಜ. ಸೆಟ್ಟಿಂಗ್ ದನ ಫ್ಲೈಟ್. ಹಾಂ, ಓಕೆ. ಎಂಚ ಎಂಚ ಒಂದು ಫೀಲ್ ಎಂಚ ಒಂದು ಪಲ ಫ್ಲೈಟ್ ತೋಜೊಂದು. ಮಸ್ತ್ ಓಕೆ. ಖುಷಿ ಆವೊಂದುಂಡು, ಮಸ್ತ್ ಖುಷಿ ಆವೊಂದುಂಡು. ಎಂಕುಲು ರಾಹುಲ್ ಅಮೀನ್ ಸರ್ನ ನೆಕ್ಸ್ಟ್ ಮೂವಿಗ್ ಶೂಟ್. ಕುಕ್ಕಿಂಗಾ? ಓಡಿ ಏರಿಗ್ಲ ಗೊತ್ತಿತ್ತು ಗಾಳಿ ಬತ್ತೊಂದು ದಾದ. మీరు అటిల్ల కోని ಹಿಡಿದು ಬೈದಿ. ಇತ್ತೆ ಬೊಕ್ಕ ಮಂತ್ರ ಬೊಕ್ಕದಲ್ಲಿ. ಫ್ಲೈಟ್ ಫ್ಲೈಟ್ the ಪಿರಾವದ ಕೋಣೆ ಅಟಿಲ್ಲ ಕೋಣೆ ಉಂಡು. ಬಿಗ್ ಬಜೆಟ್ ಫಿಲ್ಮ್. ಅಟಿಲ್ಲ ಕೋಣೆ మీరు ಅಟಿಲ್ಲ. ಎಂಕುಲು ಎಲ್ಲಿ ಏರ್ಲು ಒರಿ ಮಾತಿರ್ಲಿ ಪ್ಲೀಸ್. ಎಂಕ ಸಾಕಾಂಡ್. ಹಾಯ್, ನಮಸ್ತೆ ಮಾತರಿಕ. ಎಂಕುಲು ರಾಹುಲ್ ಶ್ರೀಯುತ ಒಂದು ಬ್ಲಾಗ್. ಓ ಹಲೋ ಅಪ್ಪ ಅಮೇರಿಕಾ. ಶ್ರೀಯುತ ರಾಹುಲ್ ಅಮೀನ್. ಹಾಂ ಎಸ್, ಎಂಗ್ಲ ಮಲಗ್ತದೆ. ಎಸ್ ಅಮ್ಮ, ಕಾಶ್ಮೀರಕ್ಕೆ ಬಿದ್ದಾರ್ದ. ಕಾಶ್ಮೀರ ಪೋಪುನು ಪುಲ್ವಾಮ ಪಲ್ಗಮ್ ಪಲ್ಗಮ್ ಪೋದು ಕೂಡ ನಮ್ಮ ಸ್ಟಾರ್ಟ್ ದಡಬಡ ದಡಬಡ ಆಗ್ತದೆ. ಒಂಜಿ ಇಪ್ಪಡು ನಿಧಾನ. ಜಕ್ಕೆಲ್ಡು ಗುಲ್ಲೋಡು ಬಾಟ್. All the best. Cameraman ತುಲು ಕ್ಯಾಮರಾಮನ್. ಎಸ್ ಅಮ್ಮ, ದೇಜ್ ವರ್ಲ್ಡ್ the main main pillars ಉಲ್ಲೇರ್ ನಮ್ಮ ತುಲೆ. ಎಂಚ ಅಡಿಗೆ. ಮನುಷ್ಯ ಅಡಿಗೆ ಒಂದು ಸತ್ಯ ಅದಲ್ಲ ಹೋತಾರೆ ಅಡಿಗೆ ಬೇರೆ ಹೋತಾರ. ಬಿಲ್ಕುಲ್ ಗೊತ್ತಿಯಾನ ಯಾಕಂದ್ರೆ ಊರಿ ದಕ್ಕದ ಮಾತ್ರ. ಮಾಡದಿದ್ದರೂ ತೊಂದರೆ ಇಲ್ಲ. ನಮಗೆ ಅಡಿಗೆ ಮಾಡ್ಲಿಕ್ಕೆ ಉಂಟು, ಅಟೀಲ್ ಮಾಡ್ಲಿಕ್ಕೆ ಉಂಟು. ಇಲ್ಲಿ ಮಾಡ್ಲಿಕ್ಕೆ ಉಂಟು. ನೀವು ಕೋರಿ ತೊಳೆದು ಮಾತ್ರ ಅಭ್ಯಾಸ. ತುಳು ಮಾತ್ರ 70 ಜನಕ್ಕೆ ಇವಾಗ ಅಡಿಗೆ ಹಾಕ್ಲಿಕ್ಕೆ ಉಂಟು. ನನಗೆ ಬಿಲ್ಕುಲ್ ನನಗೆ ಎಂತ ಕೂಡ ಗೊತ್ತಿಲ್ಲ ಅಟೀಲಲ್ಲಿ. ಹೋಗಿ ಬರ್ತೀನಿ, ಇವರಿದ್ದಾರೆ. ನಮಸ್ಕಾರ, ಇನ್ನೇನು ಮದಿಮೆ ನಾವು ಮಸ್ತ್ ಜನ ಬಿನ್ನೇರು ಬೈದು ಮಲ್ಲ ಸೆಲೆಬ್ರೇಟ್ ಮಾತಾಡಲಿ. ಆ ಪೊಣ್ಣು ನನ್ನ ಬರ್ಬಾತು ಪೂರ ರೆಡಿ ಉಂಟು. ಪೊನ್ನು ನಂತೊಡುಗಳಿಗೆ ಬ್ಲಾಕ್ ಬ್ಲಾಕ್ ಟ್ರಾಫಿಕ್. ನಂತೋಡು ಬ್ಲಾಕ್ ಆತನೆ. ಸೊ ಪೊಣ್ಣು ಕಾಂಡೆ ಪಿದಾರ್ದು ಮಾಡ್ತಾರೆ. ಬಟ್ ಪೊಣ್ಣು ಎತ್ತಿನಾಗ ಲೇಟ್ ಆಯ್ತು, ಎಂಕುಲು ಪ್ಲಾನ್ ಮಾಡೋದಿಲ್ಲ. ಓಕೆ. ಸೊ ಆ ಟೀಲ್ ಮೇರೆ ಕೊಡ್ತೀನಿ. ಆ ಟೀಲ್ is- ಆ ಟೀಲ್ ಮೇರೆ ಕೊಡ್ತೀನಿ. ಸೌಂಡ್ ಸಿಸ್ಟಮ್ ಪೂರ ಶೈಲ. ಹಾಂ ಓಕೆ. ಓಕೆ, ಆ ಮೇರೆ ಮೇರೆ. ಪಂಡ್ರೆ ಅಪ್ಪುಜಿ. ಶಾಮಿಯಾನ ಗ್ರ್ಯಾಂಡ್. ಏತ್ ಜನ? ಏತ್ ಜನ ಅಡಿಕೆ ಮಂದದ ಅಭ್ಯಾಸ? ಯಾನ್ ಬ್ಯಾಂಗ್ಳೂರು ಉಪ್ಪುನಗ ಒರಿಯನೆ ರೂಮ್ ಇರ್ತೀನಿ. ಅನಿವಾರ್ಯತೆ ಕೆಲವು ಕಲ್ತಿನ ವಿದ್ಯೆ ಅಡಿಗೆ ಒಂಜಿ ಮತ್ತೆ ಮಲ್ತಿನಿ ಯಾನ್ ಇತ್ತಿನ ಬೊಕ್ಕ ಬೊಕ್ಕ ಬಾಕಿ ತಿಂದ್ರೆ ಆತನೆ. ಹಾಂ, ಸೂಪರ್. ನಮಸ್ತೆ, ಶ್ರೀ ಕಿಚನ್ಗೆ ಸ್ವಾಗತ, ಸುಸ್ವಾಗತ. ಎಸ್, ಇತ್ತೆ ಕರೆಕ್ಟ್ ಅದು ಒಂಜಿ ಕುಕ್ಕಿಂಗ್ ಕರೆಕ್ಟ್ ಗೊತ್ತುಂಡದ ಕುಕ್ಕಿಂಗ್ ಹೆಡ್. ಎಸ್, ನಮ್ಮ ಅರೆ ಗೊತ್ತು, ಇರೇ ಗೊತ್ತುಂಡದ ಕುಕ್ಕಿಂಗ್ ಗೊತ್ತುಂಡದ. ತಿನ್ನದು. ಹಾಂ. ದಾದಾ. ಕುಕಿಂಗ್ ಪಂಡ ತಿನ್ಪುನು. ಹಾಂ, ಶೈಲೇಶ್ರೀ, ಹಾಂ, ಪಲ್ಲೆ ಪಲ್ಲೆ. ನಮಸ್ತೆ, ಶೈಲಶ್ರೀಯ ಅಡುಗೆ ಮನೆಗೆ ಸ್ವಾಗತ, ಸುಸ್ವಾಗತ. ಹಾಂ, ಸೂಪರ್. ಇವತ್ತು ನಾವು ಮಾಡ್ಲಿಕ್ಕಿದ್ದೇವೆ ಮ್ಯಾಗಿ. ಮ್ಯಾಗಿಗೆ, ಹಾಂ. ನೋ, ಮ್ಯಾಗಿ. ಹಾಂ. ಸ್ಟೈಲ್ ನೀರಿಜ್ಜ. ಹಾಂ, ಏ ಹಾಕ್ಲಿ, ಸಿದ್ದು ಹಾಕ್ಲಿ, ಮಲ್ಪರೆ ಸಿದ್ದು ಮಲ್ಪರೆ ಮಾರುತಿ. ನಿಕುಲ್ ಪಲ್ಲ ಯಾನ್. ಮಾವ ಅಣ್ಣ, ಮಾವ ಮಾವ ಮೀನ್ಸ್ ಹಾಂ, ಪಲ್ಲೆ ಮಾವ ಕೈ ಪಲ್ಲೆ ಹಿಂಚ. ಹಾಂ, ಸ್ವೀಟ್, ಹಾಂ, ಓಕೆ. ಕಚೋರಿ. ಮಾವ ಬಾತು ಮಾವ ಒಂದು ಹತ್ತು. ಮಾವ ಓನ್ಲಿ ಬಾವ. ಹಾಂ, ಅವು ಒತ್ತ ಓಲಿ ಒತ್ತೀನಿ. I should wash this. Manish ಸೆಂಚಾನ್. ದಕ್ಷಿಣ ಕನ್ನಡ ಏರ್ಲ. ಎಸ್, ನಮ್ಮ ಕುಕ್ಕಿಂಗ್ ತರಲಿ ಒಟ್ಟುದು. ನಮಸ್ಕಾರ. ಎಸ್, ಯಾನ್ ಎಂಕಲ್ಲ ರೆಡಿ ಆತನ ಎಂಕಲ್ಲ. ಏ ಬಾಯ್, ನಮ್ಮ ನೇತ ಪುದರ್ದದೆ ಕಾಶ್ಮೀರ್. ಇನಿ ಮಲ್ತಿನ ನಮ್ಮ ಕಾಶ್ಮೀರಿ ಲಾಲ್ ಪನೀರ್. ಹಾ. ಲಾಲ್ ಪನೀರ್, ಲಾಲ್ ಪನೀರ್, ಲಾಲ್ ಪನೀರ್, ಲಾಲ್ ಪನೀರ್. ಕಾಶ್ಮೀರ್. ಮಾದಲ ಲಾಲ್ ಪನೀರ್. ಕಾಶ್ಮೀರ್ ಲಾಲ್ ಬಾಗ್. ಫಸ್ಟ್ ನಮ್ಮ ತೋಯ್ಪ ಬೊಕ್ಕ ಕಾಲ ಒಂದು ಯಾನೆ ಮಲ್ತೀನಿ ಹಿಂಗೆ ಪೂರ ಇದಾದ ಮತ್ತೆ ಪಾಠ ತುಂಬ ಬಂದು ಕೊರಿಯರ್. ಸೆಕೆಂಡ್ ನಮ್ಮ ಅದ್ವಿಕಾ ಶೆಟ್ಟಿ ಮಲ್ತಿನಂದು, ಆ್ಯಂಡ್ ಥರ್ಡ್ ಒನ್ ನಮ್ಮ ಶೈಲಶ್ರೀ ಮುಲ್ಕಿ, ಆ್ಯಂಡ್ ಲಾಸ್ಟ್ ಒನ್ ನಮ್ಮ ಇಂಚಾರ್ಜ್ ರಾಹುಲ್ ಅಮೀನ್. ನಿಖಿಲ್ ಮಲ್ತಿ ಉಂದದೆ. ಎಸ್, ನೇಮ್? ಹೈದರಾಬಾದ್. ಹೈದರಾಬಾದ್. ಮಟನ್ ಮೂರ್ಗ್. ಮಟನ್, ಓಕೆ ಓಕೆ. ಸೊ ಯಾರು ನಂಗೆ ಫ್ರೈ ಮಂತೆ ಆ್ಯಕ್ಚುಲಿ ಅವು I framed net ವೈಟ್ಲ ಬೈಜಾವು. ನನ್ನ ಸೈಡ್ ನನ್ನ ಸ್ಟವ್ ಲಲ್ಲ ಯಾನ್ ಬಂತೆ ಕೆಲವು ರಾತ್ ಎಡ್ಡೆ ಲುಕ್ ಬೈಜಿ. ಎನ್ನ ಡಿಶ್ ಅಂತ ತೂಪನಿಗ್ಲೆ ಬೊಕ್ಕ ಪ್ಲೇಟಿಂಗ್ ಬಾರಿ. ಆರ್ನ ಡಿಶ್ ಎಡ್ಡೆ ಉಂಡು. ಎಡ್ಡೆ ಡಿಶ್ ಆಯ್ತಾ ಕುದರ್ ನನ್ನ ಕೊಡು ಜಡ್ಜಸ್ ಟೇಸ್ಟ್ ಮಂದಿ. ಸನ್ ಟಿವಿ. ಸನ್ ಟಿವಿ ಬರ್ಚ. ಎಸ್, ನಮ್ಮ ಕುಕ್ಕಿಂಗ್ ಮಲ್ತದೆ. ರಣರಂಗಡಿ. ರಣರಂಗ ಯುದ್ಧ ಮಲ್ತದೆ ಬೇಸತ್ತು ಕೂತಂತಹ ಒಬ್ಬ ಯುವ ಕಲಾವಿದರು ನಮ್ಮ ಜೊತೆ. ಇವೆಲ್ಲ ಫೇಮಸ್ ಕಲಾವಿದರು, ಸಾರಿ. ಫನ್ ಐತೆ ಎಂಚಾಂಡ್ ಹೆಂಗೊಂಜಿಂದಿ ಎಣ್ಣೆ ರಟ್ಟದ ನೀ ಕೈಕಂದು. ಸೋಲು. ರೆಡ್ ರೆಡ್ ಆತದೆ ಎನ್ನದಲ್ಲ. ಓ ನೈಸ್, ಅವು ಇರೇತಾಗಿನ ಅಲ್ಪ ಒಂದು ಕಂತೀರು ಕೂಡ ನೀರು ಅಂಚೆಂದ ಕಟ್ ಮಾಡ್ತೀನಿ. ಒಬ್ಬ ಚಾಕ್ಲೇಟ್ ಕಟ್ ಮಾಡ್ತಾರೆ ಇರ್ತದೆ ಐದು ಬೊಕ್ಕ. ಚಾಕ್ಲೇಟ್ ಇತ್ತು. ಹಾಂ, ಇಂಟ್ಲ ಅವೇ. ಡ್ರೈ ಫ್ರೂಟ್ಸ್ ಇದ್ದಿದ್ದು ಕಟ್ ಮಾಡ್ತಾರೆ, ಬಟ್ ಹಿಂಗೆ ಆ್ಯಕ್ಚುಲಿ ತಾಗಿ ನಿಮಗೆ ಗೊತ್ತೇ. ಹೂ ಕಟ್ ಮಾಡ್ಲ. ನಮ್ಮ ಮೇರೆ ಸಿದ್ಧಗಟ್ಟೆ ಒಳ್ಳೆಯರು ಮನುಷ್ಯ ಸಿದ್ಧಗಟ್ಟೆ ಆರ್ ಇಂಕೊಂಜಿ ಈತ ಆಟಿಲ್ಲ ಈತ ಬಿಸಿ ನಾನು ಒಂದು ನೀರುಳ್ಳಿ ಮೂರು ಬಂಡೆ. ಅವು ಹಾಂ, ಇದಕ್ಕೆ ಟಾಸ್ಕ್ ಕೊಟ್ಟು ಕಟ್ಟಾಯಿ ನಾವು ಅಂಚ ಐದು ಕಟ್ಟಾಯಿ. ಎಂಕ್ ಎಂಕ್ ಒಂಜಿ ಟಾಸ್ಕ್ ಕೊಡ್ದಿತ್ತೀರು ವಿಷಯ ಬಣ್ಣಗ ನೀರುಳ್ಳಿನ ಕಟ್ ಕಟ್ ಮಲ್ತು ತಿನ್ರೆ ಅರೆಗೆ ಆನ್ ಕೊಡ್ದಿತ್ತೆ. ನೀರುಳ್ಳಿನ ಕಟ್ಟು ಮಟ್ ಕಟ್ಟು ಮಟ್ಟದು ಸಣ್ಣ ಎಲೆ ಕಟ್ ಮಾಡ್ತಾರೆ. ಆಕ್ಚುಲಿ ಮೊಕ್ಕಲ್ ನೆಟ್ಟೆ ಬಂದಿತ್ತು. ಐಕ್ ಮನೀಶ್ ದಾದ ಮಂದಿ ಬಣ್ಣ ನೆಂಚಾನ್ಲ ಬ್ರೇಕ್ ಮಲ್ಕೊಂಡು ಅರೆ ಗೊತ್ತಿತ್ತು, ಕಟ್ ಆಪುಂಡು ಕಟ್ ಆಪುಂಡು ಗೊತ್ತಿತ್ತು ಅರೆಗೆ. ಐಕ್ ಬನ್ನಿ ನೀರ್ಲಿ ಕಟ್ಟ. ಅವನ್ನ ಕೈಗೆ ಕಟ್ ಮಾಡ್ತೀರ ಶೇ ಇದೆ ಎಲ್ಲ. ನೀವು ಓಟ್ ಎಂಚ ಮಾಡೋರು? ಓಟ್ ನೆಟ್. ಆಯ್ತು. ಫಂಕ್ಷನ್ ಇಂಚ ಎಂಜಾಯ್ ಮಾಡ್ಯಾರ. ಬಿಲ್ಕುಲ್ ಇಜ್ಜಿ. ಖುಷಿ ಆಯ್ತಾ? ಗೋವಾ. ಗೋವಾ. is now Ibrahim Khalil. Ibrahim, what have you done? Mutton roll with ghee rice. I got Hyderabad. Hyderabad is rich for the non-veg. They are very famous for non-veg as well as the dry fruits in that. So this is a cashew based gravy. ಇರೆಗ್ ಹೈದರಾಬಾದ್ ಪೋಯರ ಒಂಜಿ ಚಾನ್ಸ್ ಸಿಕ್ಕುದಿನ ಪೋತಾರ. ಪೋನಾಗ ಅವು ತಿಂದಿನ ಹೈಯೆಸ್ಟ್ ತಿಂದಿನ food biryani is famous in S ಇತ್ತೆ ಒಂಜಿ ಎಂಕುಲು ಮಲ್ದಿನ ಅಂಚಿತ್ತಿನ ಡಿಶ್ ತುಕ ಎಂಚಾತನಂದು. ಮೈಕ್ ಆನ್, ಮೈಕ್ ಆನ್ ಮಾಡಿ ಹಾಂ. Take. Marvin, where's the Maddie? Is on the way. Acha, Maddie. आज मैडी बना है नूर माधव अलबख्श कश्मीर से और कश्मीरियों का दिल बहुत बड़ा है, इसलिए मैं आपको दो दो प्लेट लाया हूँ और मैं आज पेश करता हूँ फख्र से कश्मीर की पहचान, कश्मीर की दास्तान, वाजे चुमान या इसको उर्फ रुआंगन चुमान भी कहला जाता है। इसमें क्या है कि कश्मीरी असली पनीर जो है वो खेल गया है लाल मिर्च के मसालों के साथ और आप चख कर देखिए। माँ मैं कश्मीर में नहीं हूँ तो here I present without asking you first. Yes. तो इसमें पड़ी है ढेर सारी मसाले और उसके साथ साथ ढेर सारा ಎಂಕುಲು प्याज। ಮಲ್ದಿನ ಯಾನ್ ಮಲ್ದಿನ ತೂಕ. ಪನೀರ್ deep fry. Deep. ದಾದ ಮೋನೆಡ್ ಗೊತ್ತಾಪುಜಿ ಯಾರು. Told me it was the first time. I kept on instructing him, especially with that lemon in my mouth, it was difficult to instruct. But to be able to understand those instructions and to do it with concise precision. And I also saw he was cleaning side by side simultaneously as he was making. So that takes a lot of skills and patience, especially when you come to see. At least we have been here for the four, three, four rounds before, and it was the first time he was coming. So our ಬತ್ತದ ಮೂಲ ಫಸ್ಟ್ ಟೈಮ್ ಅವು ಪೂರ ಹೊಲಿಸ್ಟಿಕಲಿ ಮಲ್ಪುನ, hats off to him. That's really realistic appreciate cooking. Right, realistic cooking. Exactly. ಅಂಚನೆ ಆಕ್ಚುಲಿ ಪ್ರಿಪೇರ್ ಮಲ್ಪುನ ಮಲ್ಪುನಾಗ ಕ್ಲೀನ್ ಮಲ್ತೊಂದು ಪೋಂಡ there is no hassle. And we were done 15 minutes ahead of time today, and we had a lot of time to think of what we could do next, but because of the paneer, ingredients that we ನಂಗೆ had were very limited, we couldn't do anything extra. ನಿಕ್ಲೆನ ಎಂಕುಲು ದೂವೊಂದಿತ್ತ ಎಂಕುಲು prepare ಮಲ್ಪುನಾಗ ಈ ಪಂಡಿಲೆಕ್ಕ ಮನೀಶ್ ಸಿದ್ದಗಟ್ಟೆ ಮಸ್ತ್ ಡೈವರ್ಷನ್, ಡಿಸ್ಟರ್ಬೆನ್ಸ್, ಇರಿಟೇಷನ್ ಇರ್ನ ಬಾಯಿ. Irritation ನೀರ್. ಮಸ್ತ್ ಈ ಪೂರ ಇತ್ತದ್ಲ ಆರ್ ಒಂಜಿ ಮೂವಿ ಮಲ್ಪೊಡಂಡ ಡೈರೆಕ್ಟರ್ ಎಂಚ ಪನ್ಪೆರ್ ಅಂಚ ಮಲ್ಪೊಡು. ನಮ್ಮ ಇನಿ ಒಂಜಿ ದೇವನ ದಯಟ್ ಒಂಜಿ ಜನ್ಮದ ಜೋಡಿಲಪ್ಪ ಕಿಸ್ಮತ್ ಕನೆಕ್ಷನ್ ಲಕ Manish and Madhav were together. ಅದು ಬೇರೆ. I hope that expression has also come out of this dish. So R ಎಡ್ಡೆ ಈ ಪಣ್ಣ ಕೇಂದ್ರ, so we can see in your dish. Thank you. So And I like every bit of it. ಒಂದೊಂಜಿ, even while he was adding a little bit of masala, he was asking at every stage about Precision ಇತ್ತು, very precision. Precision. And in between, I think because that it was fluttering a bit, ಅನ್ನ ಕೈಟೆಲ್ಲ ಬೂರು ಅಂತೆ, but he was still going on. So that resilience is also very important. Nice. Okay, thank you. Wishing you all the best. Thank you. Madhav, let's wait for the next Sure. One. Thank you.